रात्री तुमच्या वर्षा बरोबर ते तिकडे దీన్ని చూడదు రుమన్ నుంచి పోది పోడు ఇట్లా ఊరుగా ఇలాంటి పేరు ఆపచ్చు ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಏನತ್ತೆ ಗುಡ್ಡೆಗೆ ಹೋಗಿಲ್ಲ ಅಜ್ಜಿ ಹೋಗ್ತೀರಿ ಗುಡ್ಡೆಗೆ ಬರೆಯೋರಂತೀರ ಅನ್ಸುತ್ತೆ ಹೋಗಿಲ್ಲ ಬರ್ಸಲ ಬರೋದುಂಟು ಕನಕ್ಕೆ ಜನ ಅದನ್ನು ತಪ್ಪು ರೆಪ್ಪೋಡು ಇಂಚ ಕುಂಡಿಯರ್ ಪೋಡು ಈ ಬರ್ಸಾಗ ಎಂಚಕೊಂಡ್ರು ರಾತ್ರಿ ಇಂಚ ಬರ್ಸ ಬರೋದುಂಟು ಇಂಚ ಕೊಡೆ ತಂದು ಹೋಗಿಲ್ಲ ಇಲ್ಲೇ ಟೊಪ್ಪಿಲುಂಟು ಇಂಚ ಬರೇ ಹೋದ್ ಬರ್ಕ ಉಳ್ಳೇರು ಮೂಲ ಇಟ್ಕೊಡು ನಡೆದು ರೀಚೆ ಗುಡ್ಡೆಗೆ ಚೂರು ನಾಡತ್ತೆ ಒಂದು ವೆಂಕಲ ಮಿತ್ತುಗಾರಡಿತ್ತೆ ಅವು ನನ್ನ ಬೇಲೆ ಆವಡತ್ತೆ ಮಂಚ ಮೂಲ ಅಲ್ಲೊಂದು ಮಲ್ಲ ಕಲ್ಲುಂಡು ವಾಮೂಟೆ ಬಲ್ಲೆ ಎಂಜಿತಿನಲ್ಲಿ ಇಲ್ಲಿ ಬಲ್ಲೆ ಎಂಜಿತೀನಿ ಮಂಚ ಗುಡ್ಡೆ ಕಾಡು ಕಾಡು ಜಿಂಜಿದ ಇಡೀ ಬಲ್ಲೆ ಜಿಂಜಿದ ಅಪ್ಪೆ ನನ್ನ ಅಪ್ಪೆ ಊರ್ಲಿருந்து ನಾಡೋಡತ್ತೆ ನೀನು ತೋಡತ್ತೆ ರುಮನ್ ಹಂಚ್ಕೊಂಡು ಕೋದಿ ಕೊಡು ಇಟ್లా ಊರ್ದ ಇಲ್ಲೇ ಸಾಕು ಅಡೆ ಅಡೆ ಕೋದಿ ಕೊಡು ಅಂತ ತಾರೆ ನಾಡು ಕೂತ పోలు పంజిందా కాంకున్నావా బల్లె జింజిదవుతుంది దుండు ఇంచి ఎత్తుని ಇಗ್ಲು ಸರ್ ಒಂಜಿ ವಿಷಯದಾಗ ಬಂದಾಗ ಏನು ಅಪ್ಪೆಗೆ ಇಂಜಿ ಬರ್ತು ಕುಲ್ಲಿಯರ ಅದ ಆನೊಂಜಿ ಬೇಲೆ ಮಂತು ಒಂದಿ ಪೂರದ ಅದನ್ನು ಇಂಚ ಏನಿಲ್ಲಲಿಕ್ಕಿನ ಅಂದಾಜು ಅದನ್ನು ಬರ್ತಾರೆ ಯಾರು ಬಂತಾರೆ ಅಜ್ಜಿ ಪೋಯಿಂದು ಇಂಜಾಗ ಹಿಂಗೆ ಲಾಗೊಂಡು ಬೇರೆಲ್ಲ ಖುಷಿ ಆಗ್ಬಿಡು ಬೇಲೆನ ಮನ್ಪುಜಿ ವೀಡಿಯೋ ಮಾತ್ರ ಅಷ್ಟು ಮನ್ಪುಣೆ ಚೂರು ವೀಡಿಯೋ ಮನ್ಪುಣೆ ಬೊಕ್ಕ ಜಾಸ್ತಿ ಬೇಲೆ ಅನ್ಪುಣೆ ಅಂಚ ಅಂಚೆನ್ನ ಅಜ್ಜಿ ಒಂಜಿ ಬರ್ತು ಕುಳ್ಳೊಜ್ಜಿ ಇದೈದು ಬೇಲೆ ಪುತ್ತಿನ ಆರೆ ಮನ್ಪುಣೆ ಬೊಕ್ಕ ಇಲ್ಲದ ಪೂರ ಅಮ್ಮ ಮನ್ಪೇರು ಕೊಪ್ಪಲ ಮನ್ಪೇರು ಇಂಚ ಇಂಚ ಇತ್ತೆ ಅಮ್ಮ ಇಲ್ಲಲ್ಲುಳ್ಳೇರು ಇಲ್ಲದ ಬೇಲೆ ಅಂತಂದು ಇತ್ತೆ ಬೊಕ್ಕ ಯಾನ ಅಜ್ಜಿಲ್ಲ ಇಂಚು ಗುಡ್ಡೆ ಗತ್ತೆ ಇಂಚ ಬರ್ಸಲ್ಲ ಹೆವಿ ವರ್ಷ ಬರೋದು ಇಂಚ ಇಂಚ ಮತ್ತೆ ಬೊಕ್ಕ ತಪ್ಪು ಮನ್ಪೇರಲ್ಲ ಆಪುಜಿ ಕಣಕ್ ಮನ್ಪೋಡು ತಪ್ಪುಕೊಂಡು ಹೋಡು ಒಂದು ಬರೀತದೆ ಆಪುಜಿ ಅದನ್ನು ತಪ್ಪು ರೆಡಿ ಆತಂಡು ಈತ ರೆಡಿ ಮಂತೇರು ಅರೆ ಬೇರೆ ಪುಣ್ಯ ಆರೆ ಮನ್ಪುಣೆ ಬೇರೆ ಊರ ಅಲ್ಲಿ ಅಂತ ಒಂದುಳ್ಳೇರು ಯಾನು ಇಷ್ಟ ತಪ್ಪುಕೊಂಡಾರು ಮತ್ತೆ ഞാൻ ബസ്സത്തിന് ഞാൻ ചൂರು പെരുത്തുവേ കണക്കിലെ ചൂರು ಮಂತದೆ ಮುಲ್ಪಾಡ್ದು ಪೂರ ಕನಕ ಹೋಯ್ತದೋಲಿ ಅಂದ ಇಂಕೆ ಬರ್ಸ ಬರೋದಿಲ್ಲ ಬರ್ಸಗೆ ಎಂಚೆ ಜಾರುಂಡಿಲ್ಲ ಬರ್ಸನ ಜಾರು ತಪ್ಪು ಮನ್ಪೇರೆ ಹಂಗೆ ಕತ್ತೆಲ್ಲ ಕನ್ಸಿದ್ವಿ ಇಂಜಿ ಟೊಪ್ಪಿಲೋ ಇಂಜಿ ಕೊಟ್ಟೆಲ್ಲ ಸಾಧ್ಯ ಬರ್ಸಗೆ ನಾನೆಲ್ಲದಿದ್ದೆ ನೀತು ತಪ್ಪುಕೊಂಡಾರ ನಾನು ಮತ್ತೆ ಇಜ್ಜಿ ತಪ್ಪು ಚೂರು ಇಪ್ಪುನೆ ಕೊಂಡಾರ ಅಂತ ತಪ್ಪು ಪೂರ ಮಸ್ತ್ ಉಂಡು ಪೂರ ತಪ್ಪು ಬೇರೆ ಮಸ್ತ್ ಉಂಡು ಮತ್ತು ಒಂದಿಲ್ಲೇ ಅಜ್ಜಿ ತಪ್ಪು ಅದಕ್ಕೆ ಆತನ ಇರ್ಪುಜೆ ವೀಡಿಯೋ ಅಂತ ಗೊತ್ತು ಅಂತ ಡ್ಯೂಟಿಗಳು ರಜೆ ಇಲ್ಲೆಲ್ಲ ಇರ್ತದೆ ಬೇಲೆ ಸೊಸೈಟಿಗಳ ಕಾರ್ಯ ಬಾಲ್ಯ ಬರೋದು ಬಾಲ್ಯ ಬರೋದು ಅಜ್ಜಿ ಒಂದು ಗೊತ್ತು ನೀರಲ್ಲ ಅರ್ಸತ್ತಿನ ಫುಲ್ಲು ಬೋರ್ ಕನಕ್ಕೆ ಅನ್ಕೊಂಡು ಅಜ್ಜಿ ತಪ್ಪು ಒಂದಾರು ಬಂದೆ ಅದಕ್ಕೆ ಅವು ಫುಲ್ಲು ನೀರ್ಲಾತನೆ ಚಂಡಿ ಹಾಕೊಂಡು ಮತ್ತೆ ಯಾನೆ ಕನಕ ಒಲ್ಲ ಕಣಕ್ಕೆ ಅಜ್ಜಿ ಫಿರವಡೆ ಬರೋದಿಲ್ಲ
ವರ್ಷಕ್ಕೆ ದಾಲ ಬೇಲೆ ಅಂತಿರಲ್ಲ ಆಪುಜಿ ಇದು ಮಾಮಿನಾಗಲಿ ಇಲ್ಲಿ ಆಗಲೇ ಗೊತ್ತಜ್ಜಿ ಆಗಲೇ ತೂಪಾರ ಬಂದು ಲಾಗ್ ಅಪ್ಲೋಡ್ ಕೊನ್ಪುನಾಗನೇ ಪನೋಡು ನಾ ಇಲ್ಲದ ಪುರ ವೀಕೊಂಡು ದಿನ್ನುಂಡು ಕನಕ ಒಂಥರ ನೀರು ಹೋಯ್ತದೆ ನಂಚ ಚಾ ಇಲ್ಲದ ಪಿಲ್ಲಲ ಒಂದು ಅಂಚ ಪಾಡು ಎಂತ ಕಂಜಿ ಕೊಂಡಿರ್ಕೊಂಡಿಲ್ಲ ಎತ್ತ ಕಟ್ಟಿದಿರಿಗೆ ಮೂಲಗಳ ಎತ್ತಲ ಕಂಜಿಲ ಮೂರು ಕಟ್ಟಿದಿರಲ್ಲ ಅಮ್ಮ ಪೋತೀರು ಒಳ್ಳೆಯ ನಡು ಒಳ್ಳೆಯ ತೊಜ್ಜಿ ಅಮ್ಮ ದೂರ போயிரு முளையெல்லாம் இப்போடும் அம்மா சீதை போத்தேரஞ்சிக்கு நடு போய் ஆறு கூட ஆ கோடு எடுப்போம் உள்ளே உள்ளே ஆனால் இடிக்க நாட்டியா இந்த அவள் உள்ளே எடுத்து அதில் பறந்துட்டு ஒல்ல பெற்று கொண்டு வந்தாரு vale vale Kudik. Tirgi. Pa. ನಮ್ಮ ಚಿಕ್ಕಿ ಪೆತ್ತಲ ಮಾತಾಡ್ತೀನಿ ರಡ್ಲ ಪೆತ್ತ ಕಂಜಿ ಇಜ್ಜಿ ಕಂಜಿ ಎಲ್ಲ ಕಿದೆಟ್ಟು ಉಂಡು ಕಂಜಿ ಮೂಲುಂಡು ಎಂದೆ ರಡ್ಡು ಕಂಜಿ ಮೂಲುಂಡು ಇಂಚ ಪೆತ್ತ ಮಾತ್ರ ಮತ್ತೆ ನಮ್ಮ ಕೊಡೆ ಆತಾತ್ರಿ ಒಕ್ಕಡೆ ವೀಡಿಯೋ ಅನ್ಬಿರ ಕಂಟೆಂಟ್ ಒಂಜಿ ತಿಕ್ಕನತಿ ಇಂಚ ಹೋಯ್ನಿ ಸೀದಾ ಓಕೆ ಗಾಯ್ಸ್ ಯಾನೇ ಈ ವ್ಲಾಗ್ ಮೂಲ ಹೆಣ್ಣು ಮಂತಿಲ್ಲ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೇವೆ ಲೈಕ್ ಶೇರ್ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ಇಂಚೆ ಸಪೋರ್ಟ್ ಮಾಡಿ ಎಷ್ಟು ಟೇಕ್ ಕೇರ್ ಬಾಯ್